Hello, Namaskara Matarigla. Welcome back to the channel. Also, welcome to Mangaluru Food Fiesta 2025. It's just an enter avondulle matra moole eet jana ulleru nanun chur dura ponda eet jana upperu tooka bale anchene inchir tunda karavali utsava nadutundu 10 ಹೆಜ್ಜೆ ದೀದು ದುಂಬು ಬತ್ತನ ಮುಲ್ ಫುಡ್ ಫಿಯಾಸ್ಟಾ ನಡತೊಂದುಂಡು ಈ ಜನಕುಲು ಏತು ಜನ ಬೈದೇರ್ ಪಂಡ ಇನಿ ಸಂಡೆ ಬೇತೆ ಫುಲ್ ಜನನೇ ಜನ ರಾಶಿ ಜನ ಜಿಂಜಿದೇರು ಮೊಕ್ಕಲ್ನ ನಡು ಟೆಂಕ್ ವಿಡಿಯೋ ಮಲ್ಪರೆ ಆಕ್ಚುಲಿ ಒಂಚೂರು ಕಷ್ಟ ಅಂಡ್ ಬಟ್ ಉದೇನ್ ಮಾತ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೇತೆ ಈ ಖುಷಿ ತೆದ್ರು ಆ ಕಷ್ಟ ದಾಲ ಇಜ್ಜಿ ಮೊಕ್ಕಲ್ನ ನಡೂಟು ಎನ್ನ ಒಂಜಿ ಕ್ಯಾಮರಾ ಒಂಚೂರು ಮಿತ್ತು ಪೋದು ಉದೇನ್ ಮಾತ ಕ್ಯಾಪ್ಚರ್ ಮಲ್ತುದುಂಡು ಬ್ಯೂಟಿಫುಲಿ ಅವೇನ್ ಯಾನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಟ್ರೈಪಾಡ್ ಇತ್ತು ನೆನಡ ಟ್ರೈಪಾಡ್ ಎಂಕಾತು ಕಂಫರ್ಟಬಲ್ ಅನ್ ಫೀಲ್ ಆಪುಜಿ ಸೊ ಬೊಕ್ಕ ಯಾನ ಒಂಜಿ ರಡ್ಡು ಸಲ ಒಂಜಿ 10 ಮಿನಿಟ್ಸ್ ದಾದನ ಪತ್ತದಿತ್ತೆ ಟ್ರೈಪಾಡ್ ಅವಾಯ್ ಬೊಕ್ಕ ಆ್ಯಂಡ್ ಕೈಟೇ ವಿಡಿಯೋ ಮಲ್ತಿದ್ದೀನಿ ಎಂಗ್ ಕೈಟ್ ಪತ್ತೊಂಡನೆ ಮೊಬೈಲ್ ಈ ರಶ್ಡ್ ಕೈಟ್ ಇತ್ತುಂಡನೆ ಸೇಫ್ ಅನ್ ಫೀಲ್ ಆಪುನು ಎಂಕುಲ ಕಂಫರ್ಟಬಲ್ ಅನ್ ಫೀಲ್ ಆಪುನು ಸೊ ಇತ್ತೆ పోయి ఏది మాత జన సేర్దేరు దాదా మాత షాప్స్ ఉండు తూక ఇన్ డీటెయిల్ ఆದ ಮಸ್ತ್ ಕೈತಲ್ಪೋದು ಪ್ರತಿಯೊಂದು ಶಾಪ್ನ ಯಾನ್ ವಿಡಿಯೋ ಮಲ್ತಿದ್ಜಿ ಬಟ್ ರಫ್ಲಿ ಅಂತೂ ತೂಪರು ದಾದಾ ಮಾತ ಶಾಪ್ಸ್ ಬೈದುಂಡು ದಾದಾ ಮಾತ ಫುಡ್ ನಂದು ಒಂಜಿ ಐಡಿಯಾ ಬರ್ಪುಂಡು ನಿಕ್ಕಲೆಗ್ ವಿಡಿಯೋ ತೂವನ್ ನಿಕ್ಕಲೆ ಗೆರೆ ಗಂಡಲೆ ಓ ಈ ವಿಡಿಯೋ ಯಾನ್ಲ ಉಲ್ಲೆದ್ದ ಅಂದಿತ್ತು ನಮಿನಿ ಲೆಟ್ ಮಿ ನೋ ಆನ್ ದ ಕಾಮೆಂಟ್ ಸೆಕ್ಷನ್ ಸರಿ ಇತ್ತೆ ಲೇಟ್ ಮನ್ಪುನ್ ಬರ್ಚಿ ಸೀದಾ ನಮ ಪೋಯಿ ಕರಾವಳಿ ಉತ್ಸವ ಓ ಸಾರಿ ಫುಡ್ ಫಿಯೆಸ್ಟಾ ತೂಕ ಲೆಟ್ ಸ್ಟಾರ್ಟ್ ಫಸ್ಟ್ ತಿಕ್ಕುನು ನಮಕ್ ಪೊಟ್ಯಾಟೊ ಟ್ವಿಸ್ಟರ್ ಫಸ್ಟ್ ಅಂಗಡಿ ಹೋಯ್ತ ಅಂಗಡಿ ಪೊಟ್ಯಾಟೊ ಟ್ವಿಸ್ಟರ್ ಪೊಟ್ಯಾಟೊ ಟ್ವಿಸ್ಟರ್ ಸೋಡಾ ಐದು ಗೊತ್ತದ ಒಂದು ಕಾರ್ನ್ ಪೊಟ್ಯಾಟೊ ಟ್ವಿಸ್ಟರ್ ಬರಿತ ಸೋಡದ ಅಂಗಡಿ and tu ya na food pizza vale poi illa alla lime soda twister lime soda I'm sorry the shop near enkonjo book kodittunde yar bhagavad-geeteda hoy ini ettunde deppare I think my hand itself is best unen patonu chocolate camphor muka rice spices vale book jagrate na oh my god is talented Avil milk. Our tripod in cow the G. Bonda ice cream. Avil milk. Oh my god, Jana. Nada parilla chocolate. मिर्ची मसाला दाड़ा बरुवेरु आर नमन तूवोंदुल्लेरु why is this happening so much blur avunduಂಟು ಹೊರಾನೆ ಕ್ಯಾಮೆರಾ
Radha shops. Potato or chats. Fish crown. What is this? Momos. Fish crown. Male. Radha port bale regu. Radha detonda elle tikku anda aatu chanu undu. Nanala late barpuna. Namma baidine late. 8 o'clock. Look at these people. Ice gola. Audada momos. Soda sharbat. Just chili. Nenku suit up angadi. Just chili. Ice cream Ala moolon chur kali und ice cream. Boda. Just chili. Oh, board it told you. I will milk partina edgy life. Breeze and booze. A board it told you. Chips. Oh my God, so many people. Zen Cafe. Oh dear. Vale ullata. Enal patonu. Zen Cafe. Santosh. Brownie Point. Cake shop. Ala. Incha pura kulderu. Kunafa zone undu molo. My favorite. The shop attractive adu. Oh my God. Nada parene jaga. Infinity. Club sandwich. And barondille dear. Chura andala breed malpul. Sandwich bole. Unta nanala idirpale. Ayo, camera blur ಆಗ್ತಿದೆ. Porci bocca che lette che non c'è. Udane yan video tuttini. Snow? Papa good. Oh my God. Shit! Ah, my camera is not working.
ಒಂದು ಬಾಲೆ ಎನ್ನ ಬರೀ ಟೆಪ್ಪು ಏನನ್ ಪತ್ತೋನು ಅಮೆರಿಕದ ಚಟ್ನಿ ಪಾತಿರುಚಿ ಅವ್ರು ರೆಕಾರ್ಡ್ ಹಾಕ್ಬೋದು ಪಾತಿರು Millet house. Bunda ice cream. Dear, inkonchi doubt undu. Mokulu order korte et korte kaatuderi. Oi. Let's go. The liquid launch. Krishna Cafe Silky chocolate fountain and twister angadi tuttu dooran Dada bun Dora huh? Yeah, Mangoria. That is what we are. Focus on the camera, that's good. उनका तिनका के उन होटल आते होला Banderas kitchen No. Dade That smoke baron full smoke BBQ. Gottane Dawat biryani Amma gaat haakum Avolundu Dinku na chai Oba board todu Dinku sorry dog Please Lenta untu chicken non-veg ತೋಚೊಂದಿಜ್ಜಿ ಎಂಕೆ ತೋಚೊಂದಿಜ್ಜಿ ಕ್ಯಾಮರಾ ಮೂಲೆ ಫೋಕಸ್ ಆವೊಂದಿಜ್ಜಿ ನಾ ಕ್ಯಾಮರಾ ಮೋಷನ್ ಕರ್
Poi dia rullani na piraud delle. Aba. ಸೋಡದ ಅಂಗಡಿ ತುಪ್ಪು ಒಂಜಿ 15 ಉಂಡ ಅಂದ್ರು ಜಾಸ್ತಿ ಉಂಟಾ ಫುಡ್ ಎಕ್ಸ್ಪ್ರೆಸ್ ಅಂದು ಇತ್ತೆ ಉಲ್ಲೆ ಉಲ್ಲೆ ಪಿರಾವುಡ್ ಮೂಲೆ ಉಂಡು ಕ್ಯಾಮರಾ ಫೋಕಸ್ ಕೇಸರಿ ಫುಲ್ ರಶ್ ಐಡಿಯಲ್ ದ ಬೋರ್ಡ್ ತೋಜುಂಡು ಚೀಪ್ ಟಮರೋಡು ಓ ಮೈ ಗಾಡ್ ಸೀರಿಯಸ್ಲಿ ಅನ್ನಂ ಮಸಾಲಾ ಸೋಡಾ ಬಾಂಬೆ ಸ್ಪೆಷಲ್ ಗೋಬಿ ಮಂಚೂರಿ ಆಲ್ರೆಡಿ ಯಾರಿನ ಓಲ್ಡ್ ಪ್ರಾಕ್ಸ್ ಇದಾದ ಸಾಕಾಂಡ ಸಿಕೆಕೆ ಸಾಫ್ಟಿ ಉಂಟು ಬಾಲೆ ಒಂಚೂರು ಬೋಡೆ ತೋಜು ಸೋಡದ ಅಂಗಡಿ pineapple ananas ice cream, wild mango, ಕಾಳುಮಾವಿನ ice cream. ಈ ಕ್ಯಾಮರಾ ಮಸ್ತ್ ಪದ ಕೊರೋದು See, look at this. ಕನ್ಫ್ಯೂಷನ್ ಆಗೋದು ನಾನು ಓವೆನ್ ಫೋಕಸ್ ಮಾಡ್ಕೊಡು ಮುಂದಾದ ಹಂಚಿಗೇಲೆ ಖಾನ್ ಜವಾನ್ ಖಾನ್ ಗೇಮ್ ಅವರೇ ಬಲ್ಲಿ ಅವು ಒಂದು ಬಾಲೆ ರೌಂಡ್ ತಿರ್ಗುಡತ್ತಾವು ಡ್ರೋನ್ ತೀರ್ದ ಟ್ರೈಪೋಡ್ ಪತ್ತು ನೀನು ಕನ್ನದಿನ್ಯಾನು ತುಲಗ್ಯಾರು ಎಂಕ ಕಿರಿ ಕಿರಿ ಆಪುಂಡು ಟ್ರೈಪೋಡ್ ಮೇರ್ನ ಒಂಜಿ ಕ್ಯಾಮರಾಡ್ ಒಂಜಿ ಶಾಟ್ ಆಯ್ತು ಚೋಪ್ ಇರ್ಪುಂಡು This is my tripod.
Chapati ancho. Nice. Awink send man kulave. వచ్చి పాప ಓಕೆ ತೂಯರತ ದಾದ ಮಾತುಕತೆ ಏತು ಮಾತ ಜನ ಸೇರ್ದಿರು ಏತು ಮಾತ ಶಾಪ್ಸ್ ಬೈದಂಡು ಪಿರೋರ ಪನೊಂದುಲೆ ಹೆಂಗ್ ಡೀಟೇಲ್ ಆಗಿ ಪ್ರತಿ ಒಂಜಿ ಶಾಪ್ಗಳೇ ಅನ್ಬೋದು ವಿಡಿಯೋ ಮಲ್ತಿದ್ದಜಿ ಬಟ್ ಒಂಜಿ ಐಡಿಯಾ ಅಂತೂ ಬತ್ತಂಡು ಕುಡ್ಲದಕ್ಕುಲ್ ನಾನೆಲ್ಲ ಬೈದು ಜಡ ಬೇಗ ಬೇಗ ಬಲ್ಲೆ ಅಂಚನೆ ಬ್ಯಾಕ್ ಟು ಬ್ಯಾಕ್ ಜಾತ್ರೆದನೇ ವಿಡಿಯೋಸ್ ತೂಯರು ಆಯ್ತನ್ನ ಟು ಜಸ್ಟ್ ಫಾರ್ ಅ ಚೇಂಜ್ ಫುಡ್ ಫಿಯಾಸ್ಟಾದ ವಿಡಿಯೋ ತೂಯರು ನಾನೆಲ್ಲ ಜಾತ್ರೆದ ವಿಡಿಯೋಸ್ ಉಂಡು ಬರ್ಪುಡು ಸೊ ದಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಅಂಡ್ ಬಾಯ್.